ಹೇ ಗಾಯ್ಸ್ ಎಂಚೆಲ್ಲರೂ ಪೂರೆಲ್ಲ ಐ ಹೋಪ್ ನಿಕಲ್ ಮಾತೆಲ್ಲ ಹುಷಾರುಲ್ಲಾರ ಇನಿ ಸಂಡೇ ಅಂಚ ವ್ಲಾಗ್ ಮಲ್ಪಗಾಂದಿನಿ ವ್ಲಾಗ್ ಶೂಟ್ ಮಲ್ತಂದುಲ್ಲ ಯಾನು ಇನಿ ಸಂಡೇ ಪಂಡದಲ್ಲ ಮಸ್ತ್ ಸ್ಪೆಷಲ್ ದಾಲೆಜ್ಜಿ ಅಲ್ಲ ಒಂಜಿ ಸ್ಪೆಷಲ್ ಅಂತ ಪಂಡ ಎಂಕ್ಲ ಆಮೆತಿಲ್ಲ ಒಂಜಿ ಬಾಲ್ಯದ ಬರ್ತ್ಡೇ ಉಂಡು ಅಂಚ ಅವು ಒಂಜಿ ವ್ಲಾಗ್ ಉಡುಪುಂಡು ಬೊಕ್ಕ ಗೊತ್ತುಜಿ ಬಯ್ಯ ಒಂಜಿ ತಿಕಿಟಿಗೆ ಪೋಯರು ಉಂಡು ಇಜ್ಜಿ ಉಂಡು ಅವು ಡಿಸೈಡ್ ಆನ್ ಬೈ ಅನ್ ಪನ್ಪನಿ ಇಕ್ಲೆಗ್ ಇಜ್ಜಿಂಡ ಇಜ್ಜಿ ಇತ್ತ ಕಾಂಡದ ಒರಂಬ ಗಂಟೆ ಅಂಡ್ ಇತ್ತ ಚಾಪುರ ಪರ್ದು ವ್ಲಾಗ್ ಸ್ಟಾರ್ಟ್ ಮನ್ಪುನಿ ನಿಕ್ಲೆಗ್ ವಿಡಿಯೋ ಇಷ್ಟ ಆಡ ಗೊತ್ತುಂಡತೆ ವಿಡಿಯೋಗೆ ಲೈಕ್ ಮನ್ಪುಡು ಚಾನಲ್ಗನ್ನ ಸಬ್ಸ್ಕ್ರೈಬ್ ಆದ್ರೆ ಏನಾಯ್ತು ಬೇಕು ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ್ಕ ಕುಡೋರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಇತ್ತ ಈ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಈ ವಿಡಿಯೋ ತೊಲೆ ನಿಕ್ಕಲ್ ಸ್ಟಾರ್ಟ್ ಆಗ್ತಿದ್ದೆ ಚಾಲೆಂಜ್ ಸ್ಟಾರ್ಟ್ ಆಗ್ತಿದ್ದೆ ಸೇಯಿಂಗ್ ಎಷ್ಟು ಮೈ 24 hours 20 ಯಾರು ಇಂಟ್ರೊಡಕ್ಷನ್ ಬರೋ ಕೊರೋಡು ಈ ಬತ್ತದ ಮೂರು ಬಲೆ ಬಲೆ ಪನ್ಪುನತ್ತು ಬರ್ಲೇದಿಲ್ಲ ಕನ್ಪೋಲ್ ಬೊಕ್ಕ ಸ್ಟಾರ್ಟ್ ಅವು saying yes to my sister start on 24 hours panaga 12 hours 12 o'clock they start off or 24 hours nach 24 hours porchu ನಮ್ಮ 12 hours ಯಾವ ಪೋಯಿ ಮಾಡಿ ಪೋ ಮಾಡಿ ಪುತ್ತ ಅಂತ ಐ ಕಡಪುರಲ್ಲ ತೈರಾಯಿ ಕೈತಲ್ ಕುಲ್ಲ ಒಂದು ಪೋಂಬೆ ಇದು ಎಂಕಲೆಲ್ಲದ ದಿನನಿತ್ಯದ ಕಾಂಡದ ಪರಿಸ್ಥಿತಿ ಈ ಬೆಡ್ಶೀಟ್ ಮಾಡಿಪ್ಪು ಯಾನ್ ಬೆಡ್ಶೀಟ್ ಮಾಡಿಪ್ಪು ಈ ಬೆಡ್ಶೀಟ್ ಮಾಡಿಪ್ಪು ಯಾನ್ ಬೆಡ್ಶೀಟ್ ಮಾಡಿಪ್ಪು ಅದೇ ಫಲ ಬಂತಿದ್ದಿ ಈ ಬೆಡ್ಶೀಟ್ ಮಾಡಿಪ್ಪು ಯಾ ಮಾಡಿಪ್ಪುಜಿ ಈ ಮಾಡಿಪ್ಪು ಯಾ ಮಾಡಿಪ್ಪುಜಿ ಅವೇ ಎಂಕಲ್ನ ದಿನನಿತ್ಯದ ಅಂದು ಎಂಕಲ್ನ ಕೂರಿಗಿನಿ ಭಾರಿ ಎಕ್ಸೈಟ್ಮೆಂಟ್ ಉಂಡು ಅಂಚ ಭಾರಿ ಬುಲ್ತೊಂದು ಅವು ಎಂಕಲ್ನ ಅತ್ತ ಆ್ಯಕ್ಚುಲಿ ಅವು ಅಕ್ಕಲ್ಲ ದೊಡ್ಡ ಅಕ್ಕಲ್ಲ ಓಕೆ ಇತ್ತ ಕಾಂಡೆ ನಾನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಚಾಯ್ ಎಂಕ್ಲಿಗೆ ಸಂಡೆ ಚಾಕ್ ದಾಲೆಜ್ಜಿ ತೆಗ್ಪಂಡ ಒಂಜ ಸಜ್ಜಿಗೆ ಒಂಜ ನೊಚ್ಚಿ ಇಚ್ಚಿನಾಂಡ ಅಂಗಡಿದ ಪರೋಟ ಇನ್ನು ಚಪಾತಿ ಅವು ಬೇತೆ ಮೆನು ಚೇಂಜೇ ಆಪುಜಂಗ್ಲ ಸಂಡೆದ ತೆಗ್ಪಂಡ ಅಮ್ಮ ಸಂಡೆ ಬೇಗ ಕೆಲ್ಸಕ್ಕೆ ಹೋಗ್ಪೇರು ಸೊ ಅವರಿಗೆ ದಾಲ ಪ್ರಿಪೇರ್ ಮಾಡ್ಪೇರೆ ಟೈಮ್ ಪೂಜಿ ಅಂಚ ಎಂಕ್ಲಿಗೆ ಸಜ್ಜಿಗೆ ಅವ್ರ ನೊಚ್ಚಿ ಅವ್ರ ಅಂಗಡಿದ ದೋಸೆ ಅಂಗಡಿದ ದೋಸೆ ಚಪಾತಿ ಆರ್ ಪರೋಟ ಅಂಚ ಪೂರ ಕತೆ ಇತ್ತು ಅದರಪ್ಪ ಚಾಪರ್ ಈರ್ ಪಾಡ್ಲೆ ಇಂಜಿನಿಯರ್ ತೂಲೆ ಅಕ್ಕಗೆ ಮತ್ತೆ ಹಾಕು ಅಕ್ಕ ಹಾಕೋಣ ಅಕ್ಕಲ್ಲಿ ಆಯ್ನ ಅಲ್ಪ ಏನು ಶಯನನ್ ತಟ್ಟಿ ಮೀನು ತಟ್ಟಿ ಜಿನ್ನ ಬೇಗ ಬೆಚ್ಚ ಐಕೆಂಗೆ ಹಾಕುನಿ ಶಯನನ್ ತಟ್ಟಿಯ ಬೇನು ಬಣ್ಣಗ ತಟ್ಟೊಂದು ಬರಡಿ ಗಲ್ತಿರ್ದು ಬೇಗ ದಿನ ಒಂದು ದಿನಟ್ಟು 4-5 ಸತಿ ಅಡಿ ಇಡ ಪೋದು ಬರೀ ಹಾಕೊಂಡು ಇತ್ತೆ ಮಾತ್ರ ಆಪುಜಿ ತಟ್ಟೊಂದು ಆಂಡ್ ತುಲೆ ನಮಗೆ ಅಹಂಕಾರ ತುಲೆ ಬೋ ಏಯ್ ಲೂಸಮ್ಮೆ Deppule ora tupe
ಓಮೆ ಕುಂಡು ಬಾಲೆ ಅತ್ತು ಬಾಲೆಗೆ ಮೋಣೆ ತೂದುನುಂಡ ಯಾನ್ ದೈವ ನಂಡು ಬೆಕ್ಕಿ ನೇ ಬಲೆ ಏತಂತೆ ನಿಗ ಇಲ್ಲರೆ ಮತ್ತೆ ನಮಗೆ ತಿಳಿಸ್ಬೇಕು nangi tule ikan ada cakal tule dia apa tule baba ಈ ಕಡೆ ಫಂಕ್ಷನ್ ತಲುಪರ್ದು ಡೈರೆಕ್ಟ್ ಏನಿಲ್ಲಾಗ ಬತ್ತೆ ಅಂದ್ರೆ ನಿಖಿಲ್ ಯೋಚನೆ ಮಾಡ್ತಂದಲ್ಲಾರ ಯೋಚನೆ ಮಾಡ್ತಂದಿದ್ದಾರ ಓಕೆ ಮಲ್ಲೆ ಜಾನೆ ಕಣ್ಪ ಅಲ್ಪ ಹೆಂಗೆ ಜಾಸ್ತಿ ಬ್ಲಾಗ್ ಮಲ್ಪರ ಆಯ್ಜೋಕೆ ಖಾಲಿ ಕೆಲವು ಕ್ಲಿಪ್ಪಿಂಗ್ಸ್ ಎತ್ತೀನಿ ದಾಯಕೊಂಡು ಅಕ್ಕಲ್ ಪೂರ ಅಕ್ಕಲ್ಲ ನೀವು ಬಿಸಿ ಇರ್ತೀರ ಆಯ್ತು ಜೊತೆ ನಾನು ಬ್ಲಾಗ್ ಮಲ್ತೀನಿ ನಾವು ಕಿರ್ಕಿದೆ ಅಪ್ಪ ನಾನು ಬ್ಲಾಗ್ ಮಲ್ತಿಜಿ ಕೆಲವು ಅಲ್ತ ವೀಡಿಯೋಸ್ ಬರದೇ ಇದೆ ಐನಿಕಲ್ ತೂಲೆ ಇದನ್ನ ಇಲ್ಲಕ್ಕೆ ಬತ್ತೆ ಕೆಲವು ರೀಲ್ಸ್ ಮಲ್ಪುಗಾಂದ್ ಏನು ಪಿದಾಡಿಯ ಬಟ್ ಹಿಂಗೆ ಅದನ್ನ ಇನ್ನು ಮನಸ್ಸ ಒಂದಿತ್ತು ರೀಲ್ಸ್ ಮಲ್ಪುಗಾಂದ್ ಅಂತ ರೀಲ್ಸ್ ಮಲ್ಪುಜಿ ಇತ್ತ ಡ್ರೆಸ್ ಚೇಂಜ್ ಮಂತದ್ದು ಜೆಪ್ಪೆನ ದಾದ ಮಲ್ಪನ ಹೆಂಗೆ ಗೊತ್ತಿಜ್ಜಿ ಬೊಕ್ಕ ಬಯ್ಯನಾಗ ಮಾಮಿನಡೆ ಪೋಡು ಯಾನಿನಿ ದಾದನ ಒಂಜಿ ಎನ್ನ ಮಂಡೆಡ್ ಒಂಜಿ ಕಂಟೆಂಟ್ ಇತ್ತು ಏನ ಕಂಟೆಂಟ್ ಇನ್ನು ಕ್ರಿಯೇಟ್ ಮಾಡ್ಕೊಂಡು ಎನ್ನಿನಿ ಬಟ್ ಬರ್ಡೇ ಫಂಕ್ಷನ್ ಉಂಡು ಎಂಕೊಂಡು ಗೊತ್ತೇ ಇದ್ದಾನೆ ಗೊತ್ತಿತ್ತನು ಬಟ್ ಯಾನು ಪೋಪೆನ ಇದ್ದಾನೆ ಅಂತ ಹೆಂಗೆ ಗೊತ್ತಿದ್ದಾನೆ ಆಜ ಪೋದಣ ನಾ ಗೊತ್ತುಜ ವೀಡಿಯೋ ನೆಂಕ್ ಶೂಟ್ ಮನ್ಪೆರ ಆಪುಂಡ ಇಜ್ಜಾನ್ ಗೊತ್ತುಜಿ ವೀಡಿಯೋ ಶೂಟ್ ಮನ್ಪೆರ ಅಂಡ ವೀಡಿಯೋ ಶೂಟ್ ಮನ್ಪೆ ಇದಿನ ಇಂಚೆನೆ ಸಂಡೇ ಫಂಡೇ ವ್ಲಾಗ್ ಇನಿ ಸಂಡೇ ಫಂಡೇ ವ್ಲಾಗ್ ಓಕೆ ನಿಕ್ಲೆಗ್ ಬ್ಲಾಗ್ ಇಷ್ಟ ಅವು ಎನ್ನ ಲಾಸ್ಟ್ ವೀಡಿಯೋ ತೂತಿಜಾರ್ನ ಪೋದು ಐನತ್ ಬೇಗ ಪೋ ತೂಲೆ ಓಕೆ ಲೈಕ್ ಪಂಡ ಐ ಫುಲ್ ಎಂಜಾಯ್ಮೆಂಟ್ ಉಂಡು ಎಂಜಾಯ್ಮೆಂಟ್ ನಿಕ್ಲೆ ಗೊತ್ತಿದೆ ಎಂಜಾಯ್ಮೆಂಟ್ ಆಂಡ ಇದ್ದ ನಿಕ್ಲೆ ಕಮೆಂಟ್ಸ್ ಸ್ವಲ್ಪ ನೋಡತ್ತೆ ಆ ಬ್ಲಾಗ್ ತೂತಿಜಾರ್ನ ಐನತ್ ಬೇಗ ಪೋ ತೂಲೆ ಇತ್ತೆ ಯಾ ನಿಕ್ಲೆಗ್ ನನ್ನ ಡ್ರೆಸ್ ಚೇಂಜ್ ಪೂರ ಮಂತದ ಬೊಕ್ಕ ಯಾ ನಿಕ್ಲೆಗ್ ತಿಕ್ವೆ ಅಂಟಿಲ್ ದೆನ್ ಸ್ಟೇ ಟ್ಯೂನ್ಡ್ ಓಕೆ ಇತ್ತೆ ಬಯ್ಯ ಅಂಡೆ ಕಡೆ ಪಂಡತ ಡ್ರೆಸ್ ಪೂರ ಚೇಂಜ್ ಮಂತಿದ್ದೇನೆ ಟಿವಿ ತೂ ಒಂದಿತ್ತೆ ಟಿವಿ ತೂ ಒಂದಿತ್ತೆ ಅಣ್ಣೆ ಐಸ್ ಕ್ರೀಮ್ ತರ್ಪಾಯಿರ ಐಸ್ ಕ್ರೀಮ್ ತಿಂದಿಲ್ಲ ಮೂವತ್ತಾಳು ಇಂತ ಚಾಲೆಂಜ್ ಇನ್ನಿತ ಚಾಲೆಂಜ್ ಆದ ಸೇಯಿಂಗ್ ಗೆಸ್ಟ್ 24 hours ಸೇಯಿಂಗ್ ಗೆಸ್ಟ್ ಟು ಮೈ ಸಿಸ್ಟರ್ ಅಂದ್ ಅವಿತ್ತನ್ ಬಟ್ ಸ್ಟಾರ್ಟ್ ಮಂತಿದ ನಮ್ಮ ಆದ್ರೆ ಇರ್ ಕಾಣೆ ಪಂಡಿ ಬೊಕ್ಕ ಯಾನ್ ಇನ್ನಕ್ಕೆ ನೋಡ್ಕೊಳ್ಳಿ ಒಂಜಿ ಬೈಟ್ ಐಸ್ ಕ್ರೀಮ್ ಒಂಜಿ ಬೈಟ್ ಐಸ್ ಕ್ರೀಮ್ ಕೊಟ್ಟೆ ಒಂಜಿ ಬೈಟ್ ಅವ್ ನಮ್ಮ ಚಾಲೆಂಜ್ ಸ್ಟಾರ್ಟ್ ಮಂತ್ ವ್ಲಾಗ್ ರತ್ತು ಬನ್ನಿ ಸಪ್ರೇಟ್ ಅದೇ ಸೇಯಿಂಗ್ ಗೆಸ್ಟ್ ಟು ಮೈ ಸಿಸ್ಟರ್ ಫಾರ್ 24 hours ಸಪ್ರೇಟ್ ಅದು ಮಂತ್ಕ ಪಂಡಿತ್ ಇನ್ನು ಕಾಣೆ ಅನ್ನ ಪಂತರವೇ ಇಪ್ಪ ಅಂತ ವ್ಲಾಗ್ ಮಾಡಿ ಗೊತ್ತು ಉತ್ತಜ್ಜಿ ಆನಂದ ಕುರುಗೆ ನಮ್ಮ ಐಸ್ ಕ್ರೀಮ್ ಮಾತೇ ಪಲ ಕೊಡ್ಬಿದ್ದ ನೀಗ ದಾದವ ನೀಗ ನೋಡೆ ಪೋಯರ ಬುಡ್ ಹೊಡಿತಾನೆ ನಾನು ದಾಯ್ ಮಾಮಿ ನಡಿ ದಾಯ್ ಪೋಪು ನೀ ಅಂದ ದಾಯ್ ಪೋಪುಂದ ವಿಷಯ ದಾಯ್ ಅಂದ ದಾದ ಗೊಬ್ಬುಂದಾದ ಇತ್ತ ಫಸ್ಟ್ ಸೌಂಡ್ ಮನ್ಪುನಂತ ಸರಿ ಸರ್ತ ಉಂಟು ಪಾನ ದಾದ ನೀ ಗೊಬ್ಬರದಾದ ಮಾಮಿನವಳು ಅಂದ ಇನ್ನ ಗೊಬ್ಬುಂದಾದ ನಿಖಿಲ್ ಇದನ್ನ ನಾನು ಪೋಯರ ಬುಡ್ ಹೊಡಿತ್ತೆ ಅಂದ 8 ಗಂಟೆ ಬರ್ಪ 8 ಗಂಟೆ ಬರ್ಪೇದಂಟೆ ಹಾ ಈತ್ ಪಂಡೆ ಈತ್ ಪಂಡೆ ಏತ್ ಅಕ್ಕಲ್ನ ಬೇಲೆ ಅವಳುಂದ ನಗ ಜೋಕುಲ್ ಕಾರುಗ್ಲ ಬುರ್ವೇರು ದಾಲ ಮಲ್ಪೇರ್ ಅಥವಲ್ಲ ಎಕಡೆ ಎಂಚ ಹಾಕ್ಯಾರ ನಿಗಲ್ ತೀವ್ರತ ಬ್ಲಾಗ್ ಇತ್ತೆ ತುಲೆ ಎಂಚ ಕಾರ್ ಬುರುಂದುರ್ಲಿ ಕಾರ್ ಬುರೇನ ಸಾರಿ ಕೇನ್ ನಾನು ತೂದೇನು ಕಮೆಂಟೆಡ್ ಬಂದೋಡ್ಚಿ ಎಂಚಿನ ಅಕ್ಕ ಜೋಕ್ಲೆ ಎಂಚ ಮನ್ಪು ಅಂದೆ ಎಂಚ ನಿಕ್ಲೆ ಗೊತ್ತಿಜ್ಜಿ ನಿಮ್ಮ ಮಾಸ್ಟರ್ ಮೈಂಡ್ ಮಾಸ್ಟರ್ ಪೀಸ್ ಇಂತಾ ಪೋ ಬೊಕ್ಕ ಪೋ ಚಾಪರ್ದು ಪೋ ಸತ್ಯ ಈಗ ಈ ಪೋಣ ತನಕದಾಯ್ ಈ ಅಳ್ಳೆ ನವರಾಜ್ ಜನ ಅಂದಾಯಪ್ಪ ನೀ ಮಾತ್ರ ಪಣ್ಬು ನೀ ಮಾತ್ರ ನನ್ ಮಾತ್ರ ಬಿಡ್ಪು ನಾನು ಪೋಯಾರ ಬತ್ತಲ್ ಆಲುಲಲ್ಲತ್ತ ಆಲು ಮೇಗ ಕೀ ಕೊರ್ದು ಕಡಪುರ್ನಿ ಅಕ್ಕಡ ಕೇನೆ ನಮ್ಮ ಗೊಬ್ಬರ ಪೋಯ
ಒರಿಯ ಪೋ ಅತ್ತು ಎದುರು ಬಲ ಕ್ಯಾಮರಾಗ್ ಬಲ ಈ ಜೋಕ್ಲು ಇಡ್ತೇನೆ ನಾನು ಮಂಗೆ ಅನ್ಕೊಂಡು ಲಿಪ್ಸ್ಟಿಕ್ ಆಡ್ತಾರ ಹೋಗ್ತಾನೆ ಅಲ್ಲಿ ಮೇಗ ಪಂದು ಕಡಪುರಿ అక్కడికేను ನಮ್ಮ ಗೊಬ್ಬರ ಈ ಉಂಟು అక్కడికేನು ನಮ್ಮ ಗೊಬ್ಬರ పోయా ఏంది కడపుర్ని బొక్క జోరుల్ల బారి బల ఎదురు బల అందు నిజ అవుతాడు పోయారు బిడ్డ సత్య కెమెరా ఎదురు బచ్చ పనోడు అంతే అంది పంత అంచ పంత అక్కడికేను ನೀನು ಮಾತ್ರ ಬಿಡ್ಪುನಿ ಅಂತ ಕ್ಯಾಮರಾ ಎದುರು ಉಂತುದು ಸ್ಟ್ಯಾಂಡಿಂಗ್ ಅದು ಪನೋಡು ನಮಸ್ತೆ ಏನಾದ್ರು ತನ್ನಿಂದು ಯಾನು ಎನ್ಮನೆಟ್ಟುಲ್ಲ ಸೊರ್ಚು ತತ್ತನು ಯಾನು ಚಿನ್ನಗೆ ಪಂಡೆ ಗೊಬ್ಬರ పోయి అక్కడికి ఏంది అయిపోతుంది ఏంది అక్క బుడియేది కెమెరా ఎదురు పన్నెండు బుట్ట పండిరు పండే నన్న బుడడు పో చాపర్దు పో చాపర్దు మేగు చాపర్దు పలా నేను 1 గంట 5 గంట ನಾನು ಆಜರಿಗೆ ಬರಚ್ಚಾ ಅಂಚನ ಪೋ ಬೇಗ ಬರಡು ఎక్కడ డైరెక్ట్ ఇస్తేనే దాని పోందులే ఎక్కడదాని అవుట్ఫిట్ దుల్ల ఎక్కడదాని ಏನು ದೂರ ಪೋಂದಿಲ್ಲ ಪಂಡ ಈ ಅಜ್ಜಿಲ್ಲಕ್ಕೆ ಪೋಂದಿಲ್ಲ ಆ್ಯಕ್ಚುಲಿ ಅಜ್ಜಿಲ್ಲಗತ್ತು ಫಿಲ್ಮ್ಗೆ ಪೋಯರ ಉಂಡ ಇಜ್ಜನ್ ಗೊತ್ತಿಜ್ಜಿ ಬಟ್ ಅಜ್ಜಿಲ್ಲಗೆ ಪೋಯರುಂಡು ಉಳ್ಳಾಲಾಗ ಅಂಚ ಪೋಂದಿಲ್ಲ ಐತೆ ನಮ್ಮ ಗಂಟೆ 6:30 ಅಂಡ್ ಇತ್ತ ಪಿದ್ದಾರ್ದು ಆಲ್ರೆಡಿ ಚೂರು ಬೇಗ ಪಿದ್ದಾಡ್ ಹೊಡಿತೀನಿ ಬಟ್ ಲೇಟ್ ಅಂಡ್ ಪಿದ್ದಾಡ್ನಾಗ ಹಿಂಗೆ 6:30 ಇಲ್ಲ ಅಡೆತ್ತ ಮುಂಜಿ 7 ಅವದನ ಗೊತ್ತಿಜ್ಜಿ ಪೋಯ್ ಅಮ್ಮ ಪೋದ್ನ ನನಗೆ ಪೋನ ಗಂಡ ತಿಕ್ವ ಇದು ನಾವು ಪೋದೆ ಅಂತ ತಿಕ್ವ ಓಕೆ ಗೋಸ್ಮರಿ ಫಿಲ್ಮ್ ಬೈದ ನಮ್ಮ ಐ ಥಿಂಕ್ ಆಲ್ರೆಡಿ ಸ್ಟಾರ್ಟ್ ಆಗ್ತದೆ ಗುಡ್ ಮಾರ್ನಿಂಗ್ ಯಾನಿ ನೀ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಲ್ಲ ಕೋಡೆದ್ದು ಕೋಡೆ ಅಂತ ಬ್ಲಾಗ್ ಮಾಡ್ತಿದ್ವಿ ಪಂಡ ಸಿ ಫಿಲ್ಮ್ ತೂದು ಎಂಕಲ ಫ್ಯಾಮಿಲಿದ ಏರಿಗ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಆದಿಜ್ಜಾಂಡು ಓಕೆ ಅಂಚೆನಕ್ಲ ರಿವ್ಯೂ ದಾಲಕ್ಕೆ ಎಂದಿಜ್ಜಾನೆ ಬೊಕ್ಕ ಎಂಕಲ ಅಂಚೆನೆ ಲೈಕ್ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ನಮ್ಮ ಪೋದಿತ್ತ ಬಟ್ ಎಂಕ್ ಇಷ್ಟ ಆಯ್ತು ಫಿಲ್ಮ್ ಅದೇ ಪಂಡ ಎಂಕ್ ಹೀರೋಯಿನ್ ಜಾಸ್ತಿ ಎಂಕ್ ವಿಲನ್ ನಕ್ಲಿ ಇಷ್ಟ ಆಪಿರ್ ಫಿಲ್ಮ್ ದಾವಡ್ ಸೀರಿಯಲ್ಸ್ ದಾವಡ್ ಒಯ್ಟ್ ಆವಡ್ ಎಂಕ್ ವಿಲನ್ ನಕ್ಲಿ ಇಷ್ಟ ಸ್ಟೈಲಿಶ್ ಆದ್ರು ಒಬ್ಬರು ಸೀರಿಯಲ್ ಪನ್ಕ ಬಟ್ ಫಿಲ್ಮ್ಡ್ ಹಿಂಗೆ ವಿಲನ್ ನಕ್ಕಲೆ ಇಷ್ಟ ಆ್ಯಕ್ಚುಲಿ ಅಕ್ಲನೇದ ಒಂದು ಇಂಟ್ರೆಸ್ಟ್ ಬರ್ತದೆ ತೂಯರ ಬಟ್ ನೆಟ್ ಹಿಂಗೆ ವಿಲನ್ ಇಜ್ಜಾನ ಹಿಂಗೆ ತೂಯರ ಹಿಂಗೆ ಅಂಚ ಮಸ್ತ್ ಬೇಜಾನಂಡು ಬೊಕ್ಕ ಇಂಟರ್ವಲ್ ಅನ್ನಗಲ್ಲ ಅಂಚೆನ್ ಇಂಟರ್ವಲ್ ನಮಗೆ ಚೂರು ಹಿಂತಿಕೊಂಡು ನೆಕ್ಸ್ಟ್ ಪಾರ್ಟ್ ದಾದ ಉಪ್ಪು ಒಂದಿತ್ರಲ್ಲಿ ಬಟ್ ಎಂಕ್ ದಾಲ ಆಯ್ತು ಅಂಚ ಬೊಕ್ಕ ಯಾನ್ ವೀಡಿಯೋ ಮಲ್ತಿದ್ದೆ ಎಂಕಲ್ಲ ಅಂಚ ಮಲ್ತಿದ್ದೆ ನಿಖಿಲ್ ತೂಲೆ ಪೋದು ನಿಕ್ಲೆಗೆ ಇಷ್ಟ ಆವು ಮೈಂಡ್ ಎಂಕ್ ಇಷ್ಟ ಆಯ್ತು ಬಂದು ನಿಕ್ಲೆಗೆ ಇಷ್ಟ ಒಂದು ಪರಿಜ್ಜಾತೆ ನಿಕ್ಲೆಗೆ ತೂಲೆ ನಿಕ್ಲೆಗೆ ಇಷ್ಟ ಆವು ಬಟ್ ಎನ್ನ ಒಪಿನಿಯನ್ ಇಂಚೆ ಎಂಕ್ ಇಷ್ಟ ಆಯ್ತಿಂದಾತೆ ಅಂಚ ಈ ವಿಡಿಯೋ ಐತೆ ಬೊಕ್ಕ ಎಂಕಲ್ ಅಲ್ಪರ್ದು ಮಾಲ್ ಹಿಡ್ದು ಎಂಕಲ್ ದಾದ ಗೊತ್ತಾ ದಾಲ ತಿಂತಿಜ ಎಂಕಲ್ ಬೊಕ್ಕ ಯಾನ್ ಶಾರ್ಮ ತಿಂದಾನು ಶಾರ್ಮ ತಿಂದದ್ದು ಬೊಕ್ಕ ಸೀದಾ ಇಲ್ಲಾಗ ಬತ್ತ ಬೊಕ್ಕ ಬಚ್ಚಿದಿತ್ತಂದು ಬಚ್ಚಿದ್ದು ಯಾನ್ ಕೋಡೆ ಆ್ಯಕ್ಚುಲಿ ಬಂದು ನಾನು ಮೀ ತಿನ್ಲೆ ಜಿನಿಗೆ ಆಡಲಕ್ಕದ ಮೀನ್ ಯಾನ್ ಅಂಚ ಈ ಬ್ಲಾಗ್ ನೆಡೆಗೆ ಏನ್ ಮಲ್ತಂದುಲ್ಲ ಅಂಚ ಬಂದು ನಿಖಲ್ ಫಿಲ್ಮ್ ಪೋದು ನಿಖಿಲೇರ್ಪುರ ಗೋಸ್ಮರಿ ಫಿಲ್ಮ್ ತೂತಾರೆ ಕಮೆಂಟ್ ಮಂತ ಪನ್ಲೆ ಅತ್ ಏರ್ಪುರ ಪೋಯರ್ ಉಲ್ಲಾರು ಪೋಲೆ ಪಂಡ ಎನ್ನ ಒಪಿನಿಯನ್ ಯಾನ್ ಪಂಡಿನೆ ನೆಟ್ ಎಂಕ್ ಫಿಲ್ಮ್ ಎಂಕ್ ಇಷ್ಟ ಫಿಲ್ಮ್ ಎಡ್ಡೆ ಜಿನ್ಯಾನ್ ಪನ್ನೊಂದು ಎಂಕ್ ಇಷ್ಟ ಜಿನ್ ಯಾನ್ ಪಂಡಿನಿ ಅಂಚ ಸೊ ಈ ಬ್ಲಾಗ್ ನೆಡೆಗೆ ಏನ್ ಮಲ್ತಂದುಲ್ಲ ಐ ಹೋಪ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಪ್ಪ ವಿಡಿಯೋ ಮಿನ್ ಇಷ್ಟ ಆದಿತ್ತನ ವಿಡಿಯೋಗು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಲಾಸ್ಟ್ದ ವಿಡಿಯೋ ನಿಖಲ್ ಸುಮಾರು ಜಾಸ್ತಿ ಜನ ತೂತಾರೆ ಐ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ವಿಡಿಯೋ ತೂ ಒಂದು ಪ್ಲೇ ಶೇರ್ ಮಂತೊಂದು ಪ್ಲೇ ಸಬ್ಸ್ಕ್ರೈಬ್ ಮಂತೊಂದು ಪ್ಲೇ ಸೊ ಬಾಯ್.